ಹಲೋ ಫ್ರೆಂಡ್ಸ್, ಇನಿ ಗೀತಾ ಕಿಚನ್ಡ್ ಒಂಜಿ ತುರೆಲ ಇಟ್ಟಿಲ ಪಾಡ್ದು ಕಜಿ ಪೆಂಚ ಮನ್ಪುನ ತೂಕ ಮೂಲು ತುರೇನು ಯಾನು ಚೂಲ್ ದೆತ್ತದು ಐತ ಬೊಕ್ಕ ಬೊಂಡು ದೆತ್ತದು ಬೆಯ್ಯರ್ ದಿವೊಂದುಲ್ಲೆ ಪೀಸನ್ ಬೊಡ್ಡು ಒಂಚೂರು ಮಲ್ಲ ಮನ್ಪುಲೆ ಅತನ ಒಂಜಿ ಎಲ್ಯ ಮನ್ಪುಲೆ ನಿಕಲ್ನ ಚಾಯ್ಸ್. ಈ ತುರೆ ಬೆಯ್ಯರ್ ಜಾಸ್ತಿ ನೀರು ದೀಪನ ಬುಡ್ಚಿದೆ ಯಾಪಂಡ ತುರೆಟ್ಲ ನೀರು ದಂಶ ಇತ್ತಿನೆಟ್ಟ ಹತ್ರ ಒಂತೆ ನೀರು ಪಾಡ್ದು ಬೆಯ್ಯರ್ ದಿಂಡೆ ಅವು ಇತ್ತೆ ಮುಚ್ಚಲ ಮುಚ್ಚಿದೆ ಬೆಯ್ಯರ ಬುಡೊಂದುಲ್ಲೆ ಇತ್ತೆ ಮುಲು ಬನಲೆ ದೀತೆ ಕೊಂಚ ಚಮಚ ಎಣ್ಣೆ ಪಾಡ್ದೆ. ಆ ಎಣ್ಣೆಗೆ ಒಂಜಿ ಪತ್ತೆರ್ದು ಪದ್ರಾಡು ಕೆಂಪುದ ಮುಂಚಿ ಪಾಡೊಂದು ಅವೇನೊಂದು ಚೂರು ಎಣ್ಣೆಡು ಬೆಚ್ಚ ಮಂತೊಂದುಲ್ಲೆ. ಏರಂಡಲ ನಮ್ಮ ಗೀತಾ ಕಿಚನ್ ಹೊಸ ತೂಪುನಂಡೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ, ಬೆಲ್ಲೈಕನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತ ಐತೊಟ್ಟಿಗೆ ಒಂಜಿ 2 ಚಮಚದಾತು ಅವಿಜನ್ನ ಪಾಡೊಂದುಲ್ಲೆ. ಐದಕ್ಕೆ ಒಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ದಾಸೆಮೆ, ಅರ್ಧ ಚಮಚದಾತು ಜೀರ್ದೆರಿ, ಬೊಕ್ಕ ಒಂಜಿ ಎಸಳು ನೆಸಳು ತಪ್ಪು, ಬೊಕ್ಕ ಒಂಜಿ 4 ಎಸಳು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಇದು ಪೂರ ಪಾಡ್ದಾಯ್ ಬೊಕ್ಕ ಶೋಕ್ ಮಂತದ್ದು ನಮ್ಮ ಗ್ಯಾಸನ್ ಮೆಲ್ಲದಿದ್ದು ಈ ಮಸಾಲನವರ ಫ್ರೈ ಮಂತ ನೋಡು. ಈ ತುರತೊಟ್ಟಿಗೆ ಎಟ್ಟಿ ಅತ್ತಂದ ದೆಂಜಿ ಪಾಡ್ದು ರಸಮ್ ಅಂತುಂಡಲ್ಲ ಭಾರಿ ಶೋಕ್ ಆಪುಂಡು. ನಿಕುಲ ಈ ಮೆಥಡ್ ಅವರ ತುರೆಲ ಇಟ್ಟಿಲ ಮಂತುಲು ಎಂಚ ಬರ್ಪುಂಡು ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಾಲೆ. ಇತ್ತೆ ಒಂಜಿ ಎಲ್ಲಿಯ ಒಂಜಿ ಮೂಜಿ ಬಿತ್ತದಾತು ಪುಲಿ ಪಾಡೊಂದುಲ್ಲೆ ಮಸ್ತ್ ಪುಲಿ ಬುಡ್ಚಿ ಎಟ್ಟಿಗಿದಲ್ಲ ಮಸ್ತ್ ಪುಲಿ ಒಯ್ತೋನು ಚೈಕ್ಕೋಸ್ಕರ. ಇಂದೇನು ಪೂರ ಸಾಮಾನು ಶೋಕ್ ಮಂತದ್ದು ಎಣ್ಣೆಡು ಪೊತ್ತು ದಾಯಿ ಬೊಕ್ಕ ಲೆಕ್ಕೊಂಜಿ ಅರ್ಧ ಗಡಿ ತಾರಾಯ ಪಾಡೊಂದುಲ್ಲೆ. ತಾರಾಯಿಂದಲ್ಲ ಮಸ್ತ್ ಪೊತ್ತು ಪೋಡುಂದಿಜ್ಜವರ ಬೆಚ್ಚ ಅಂಡೆ ಅವು. ತಾರಾಯ ಒಂಚೂರು ಬೆಚ್ಚಾಯಿ ಬೊಕ್ಕ ಇಕ್ಕೊಂಚಿ 1/4 ಟೇಬಲ್ ಸ್ಪೂನ್ ದಾತು ಮಂಜಲ್ ದೊಡಿಲ ಪಾಡೊಂದುಲ್ಲೆ. ಮಂಜಲ್ ದೊಡಿ ಪಾಡಿ ಬೊಕ್ಕ ಅವಿನ ಚೌಲಿಯಾರ ದಿವೋಡು. ಇತ್ತೆ ನಮ್ಮ ತುರೆ ಬೆಯ್ಯರ್ದಿದ್ದು ಒಂಜಿ 5 ನಿಮಿಷ ಅವು. ಇತ್ತೆ ನೆಕ್ ಒಂಜಿ 2 ಟೊಮೆಟೊಲ ಒಂದು ನೀರುಳ್ಳಿಲ ಪಾಡೊಂದುಲ್ಲೆ ನಾನು ಐತೊಟ್ಟಿಗೆ ಉಪ್ಪುಲ ಪಾಡೊಂದುಲ್ಲೆ. ಉಪ್ಪು ಪಾಡಿ ಬೊಕ್ಕ ಶೋಕ್ ಮಂತ್ ಮಿಕ್ಸ್ ಮಂತ್ ಒಂಜಿ 2 ನಿಮಿಷ ಮುಚ್ಚಲ ಮುಚ್ಚಿತ್ತು ದೀಕ. ಉಪ್ಪು ಕಮ್ಮಿ ಅಂಡ ಬೊಕ್ಕ ಪಾಡೋಲೆ ಫಸ್ಟ್ ಪಾಡಿನ ಕಮ್ಮಿಯೇ ಪಾಡೋ ನೋಡು. ಇತ್ತೆ ಮುಚ್ಚಲ ಮುಚ್ಚಿ ದೀಪೆ ಇತ್ತೆ ಮುಚ್ಚಲ ದೆತ್ತು ತೂನಾಗಲ್ಲ ಸರಿ ಬೇಯ್ತು ಜೈಕೋಸ್ಕರ ಕೂಡ ಮುಚ್ಚಲ ಮುಚ್ಚಿದವ್ರ ಮಿಕ್ಸ್ ಮಂತದ್ದು ಒಂಜಿ 2 ನಿಮಿಷ ಬುಡ್ದು ಬಿಡ್ಕ ಒಂಚೂರು ಸರಿ ಬೆಯ್ಯಡು ತುರೆ ಅಂದು. ಒಂಜಿ 2-3 ನಿಮಿಷ ಆಂಡು ಇತ್ತೆ ಮುಚ್ಚಲ ದೆತ್ತು ತೋಜಂದುಲ್ಲೆ ಟೊಮೆಟ ನೀರುಳ್ಳಿ ಪೂರ ಶೋಕು ಬೇಯ್ದುಂಡು ತುರೆಕ್ ದೀತಿನ ನೀರ್ಲ ಕಮ್ಮಿ ಆತುಂಡು. ಇತ್ತೆ ನಮ್ಮ ಎಟ್ಟಿನ ದುಂಬೆ ಬೇಯ್ಪಾದೀತ ಅವೆನ್ನೆಕ್ಕಿತ್ತೆ ಪಾಡೊಂದುಲ್ಲೆ ಎಟ್ಟಿ ಬೇಯ್ಪಾದಿನ ನೀರು ಸಮೇತ ಪಾಡೊಂದುಲ್ಲೆ ನಾನು ಅವು ಎಟ್ಟಿನ ತುರತೊಟ್ಟಿಗೆ ಬೆಯ್ಯರೆ ಪಾಂಡ ಉರ್ಕರ್ನ ಚಾನ್ಸ್ ಉಂಡ ಈಗೋಸ್ಕರ ನಾನು ಎಟ್ಟಿನ ಸಪ್ರೇಟ್ ಆದ ಬೇಯ್ಪದೆ. ಇತ್ತೆ ಅವರು ಒಂದು ಎಟ್ಟಿ ಪಾಡಿ ಬೊಕ್ಕ 1 ಸೆಕೆಂಡು ಮುಚ್ಚಲ ಮುಚ್ಚಿದು ಬುಡ್ಕವರ. ಇತ್ತೆ ನಿಕ್ಲೆ ಮುಚ್ಚಲ ದೆತ್ತು ತೋಜೊಂದುಲ್ಲೆ ಎಟ್ಟಿಲ ತುರೆಲ ಒಂಜೇ ಲೆಕ್ಕ ಶೋಕು ಬೇಯ್ತುಂಡು. ಇತ್ತೆ ನಮ್ಮ ಕಡೆ ದೀತಿನ ಅರೆಪುನ್ನೆಕ್ಕು ಕೂಟೊನ್ಗ ಬರೇ ತುರೆ ಕಚ್ ಮನ್ಪುನ ನಿಕ್ಲೋರ ಎಟ್ಟಿ ಪಾಡ್ದು ಈ ಕಚ್ಪುನವರ ಮಂತು ತೂಲೆ ಎಂಚ ಬರ್ಪುಂಡು ನಿಕ್ಲೆ ಗೊತ್ತಾಪುಂಡು. ಇತ್ತೆ ನಿಕ್ಲು ಏತು ಬೋಡು ಆತೆ ನೀರು ಪಾಡ್ಲೆ ಮಸ್ತ್ ನೀರು ಮನ್ಪರಲ್ಲಿ ಎಟ್ಟಿಲ ತುರೆತ್ತ ಕಚ್ಪುನ್ನ ಒಂತೆ ಗಸಿ ಗಸಿ ಎಪ್ಪುಡು ತಿನಿಯರ ಮಸ್ತ್ ರುಚಿ ಆಪುಂಡು. ಉರ್ಪೆಲರಿತನ ಉಪ್ಪುದೊಟ್ಟಿಗೆ ಈ ಎಟ್ಟಿದ ತುರೆತ್ತ ಕಚ್ಪುದ ವನಸ್ದ ಗಮ್ಮತ್ತೆ ಬೇತೆ. ಇಂಚ ಮಗತು ಮಗತದು ಶೋಕ್ ಮಂತುಂದೇನರ ಕೊದ್ದೆಯೋಡು ಎಡ್ಡೆ ಕೊದ್ದೆಯೋಡು ಉಪ್ಪು ಕಮ್ಮಿ ಅಂಡ ಪಾಡೋನೊಲಿ ಮೂಲು. ಈ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತು ಶೇರ್ ಮಂತು ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ಈ ವಿಡಿಯೋನು ನಿಕುಲು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದ.